ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಪನ್ನದಿನ ಲಾಗಿನ್ ಸುನು ಮಲ್ತೊಂದುಲ್ಲ ಏರ್ಪುರ ಎನ್ನ ಚಾನಲ್ ಹೊಸದ ತೋಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಸೈಡ್ ಇತ್ತಿನ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಯಾನ್ ಪಡೋನಿಂಚಿನ ಹೊಸ ವೀಡಿಯೋಸ್ ನೋಟಿಫಿಕೇಶನ್ ಬರ್ಪುನ್ ಯಾನಿ ನೀ ಕುಕ್ಕುದು ರಸಂ ಮಲ್ಪುಗಂದೆ ದೇ ಕುಕ್ಕು ಪತುಂಬ ಇದೆ ತುಲೆ ಎಂಚ ಉಂಡೊಂದು ಕುಕ್ಕುದ ಕುಕ್ಕುರ ರಸಂ ಮಲ್ಸಿರಿ ಎಂಚ ಪನ್ನೆ ಅಂಚ ಅದು ಕುಕ್ಕುದ ಬೇಗ ಕುಕ್ಕುದ ರಸಂ ಎಂಚ ಮಲ್ಪುನ ತೋಜಾವೆ ಯಾನ್ ತೋತಪುರಿ ಕುಕ್ಕು ತಂದಿನಿ ನಿಕ್ಲ ತೋತಪುರಿ ಕುಕ್ಕು ಕಿತ್ತನ ತೋತಪುರಿ ಕುಕ್ಕು ಗೆತ್ತನೊಲಿ ನೀನಿತ ಫಸ್ಟ್ ಕಟ್ ಮಲ್ತೋನ್ಗ ಅಂತ ಮಲ್ಲ ಮಲ್ಲ ಕಟ್ ಮಲ್ತೊಂಡ ಯಾವನು ದೇಪಂಡ ನಮ್ಮನೇನು ಗ್ರ್ಯಾಂಡ್ ಮಲ್ಪ ಬೇಯ್ಪದ ಆಯ್ಬೊಕ್ಕ ಐಕೋಸ್ಕರ ಮಸ್ತ್ ಎಲ್ಲೆ ಮಲ್ಪೊಡುಂದಲ ಇಜ್ಜಿ ಯಾನೀತ್ ಮಲ್ಲ ಮಲ್ಲ ಮಲ್ತ ಮೂರೊಂದುಲ್ಲೆ ಒಂದು ನಿಕ್ಕು ಲಾಸ್ಟ್ ಲಾಗ್ ತೂದುಪ್ಪರೆ ಅನ್ನ ಸೀಮಂತದ ಅವ್ರು ದುಂಬೆ ಮಲ್ತಿತ್ತೇನು ಬಟ್ ಎಡಿಟ್ ಮಲ್ಪದ ಅದನ್ನು ಟೈಮ್ ಎತ್ತಿಕ್ಕಿದೆ ಅಂಚ ಅದು ಅಂತ ಲೇಟ್ ಒಂದು ಲಾಗ್ ಪ್ಲೀಸ್ ಆಯ್ನಾತ ಜನ ತೋಂದಿತ್ತಿನ ಲಾಗ್ ಸಬ್ಸ್ಕ್ರೈಬ್ ಮಲ್ತು ತೂದು ಸಪೋರ್ಟ್ ಮಲ್ಪುಲೆ ನಿಕ್ಲು ಸಪೋರ್ಟ್ ಮಲ್ತು ನಾನಾತ ವೀಡಿಯೋಸ್ ಪಾಡ್ರೆ ಇಂಕ್ಲೆಗ್ ಒಂಜಿ ಉಮೇದ್ ಬರ್ಪುಂಡು ಈತ್ ಮೂರು ದಯಬೇಕ ಒಂದೇನು ಒಂಜಿ ಬೌಲ್ ಪಾಡ್ದು ದೆಕ್ಕೊನ್ಗ ಬೌಲ್ ಪಾಡ್ದು ದೆಕ್ಕಿಯಾನ ಅವಕ್ಕಿತ್ತು ಒಂತೆ ನೀರಿಗೂ ಉಪ್ಪು ಪಾಡೋನು ಬೇಯರ ದೀವರೆ ಕಾಯಿ ಮುಂಚಿಲ ನೆಟ್ಟೆ ದೀಪಿನ ನೆಕ್ಕೆ ಪಾಡ್ದು ದೀಪಾನ ಅಂಚ ಹೆಂಗೆ ಖಾರ ಅಂತ ಕಮ್ಮಿ ಅಂಚ ಅದು ಒಂಜಿ ಕಾಯಿ ಮುಂಚಿಗೆ ತಂದೆ ನಿಕ್ಲೆ ಖಾರ ತೂದು ಏತ್ ಬೋಡ ಅತ್ ಗೆತ್ತನೊಲ್ಲಿ ಯಾನು ವಾಯ್ಸ್ ಐಟೆಕ್ ಕೊಡ್ದಿತ್ತೇನು ಬಟ್ ಅವಂತೆ ಫಸ್ಟ್ ಟೈಮ್ ಕೊಲ್ಪಿನ ಅಂತ ಡೈರೆಕ್ಟ್ ಅದಕ್ಕೆ ಏನೊಂದು ಇಜ್ಜಿ ಪಾತಿರ್ರಿ ಯಾನ ಐಕೋಸ್ಕರ ಕೂಡ ವಾಯ್ಸ್ ಓವರ್ ಕೊಡೋದಿಲ್ಲ ಅಂಚ ಒಂತ ಎಡಿಟಿಂಗ್ ಲೇಟ್ ಆಣೆನ ಗ್ಯಾಸ್ ಗೊತ್ತಾಗದೈತೆ ಬೇಯರ ದಿಕ್ಕ 10 ನಿಮಿಷ ಯಾವುದು ಬೇಯರಿ ತೋತಾಪುರಿ ಬೇಗ ಬೇಯ್ಪುಂಡು ತೋತಾಪುರಿ ಬೇಯ್ತಿನಂತೂ ಒಂದುಲ್ಲ ಈತು ಬೇಯ್ತಂಡ ಯಾವುದು ನಾನು ಒಂದೇನು ಚಪ್ಪೆ ಅವರ ದೀಕ ಚಪ್ಪೆ ಅದ ಆಯ್ಬಕ್ಕ ಮಿಕ್ಸರ್ ಗ್ರೈಂಡ್ ಮಲ್ಪುಡು ಅಂತ ಚಪ್ಪೆ ಅವಡೊಂದು ಬೆಚ್ಚ ಬೆಚ್ಚ ಇತ್ತಿನ ಗ್ರೈಂಡ್ ಮಲ್ಪರ ಅಪ್ಪು ಜೈಕೋಸ್ಕರ ಚಪ್ಪೆ ಆ್ಯಂಡ್ ಇತ್ತೆ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ತೊಂದುಲ್ಲ ನೀರು ಸಮೇತ ಪಾಡೋನು ದೇಪಂಡ ಎಕ್ಸ್ಟ್ರಾ ನೀರು ಪಾಡೋಂದ ಬೋಡೊಂದಿಜ್ಜಿ ಐತ ನೀರೇ ಯಾವುದು ಅಂದರೆ ಮಸ್ತ್ ಸ್ಮೂತಿ ಮಲ್ತು ಕಡೆಯಲೆ ಈ ಬರ್ಸೋಗು ಬೆಚ್ಚ ಬೆಚ್ಚ ರಸಂ ಬರ್ಸೋಕ ಬೆಚ್ಚ ಬೆಚ್ಚ ವನಸ್ ಉಪ್ಪು ಪಾಡ್ದು ವನಸ್ ಮಲ್ಪರೆ ಗ್ರೈಂಡ್ ಮಲ್ತ ಆಣಿತ್ತೆ ಒಗ್ಗರಣೆ ದೀಕ ಒಂಜಿ ಬಾಣಲೆಗ್ ಅಂತೆ ನಿಕ್ಲಿಗೆ ಏತ ಎಣ್ಣೆ ಬೂಡಾತ್ ಪಾಡೋಲ್ಲ ಏನಂತ ಎಣ್ಣೆ ಪಾಡೋದಿಲ್ಲ ಒಂಜಿ 3 ಸ್ಪೂನ್ ಪಾಡೋದಿಲ್ಲ ನೆಯ್ಯಿ ಇತ್ತು ನೆಡ್ಡೆ ನೆಯ್ಯಿ ಇತ್ತಿನ ನೆಯ್ಲ ಪಾಡೋಲಿ ಎಂಡ ನೆಯ್ಯಿ ಇತ್ತು ಜೈಕೋಸ್ಕರ ಎಣ್ಣೆ ಪಾಡೋದಿಲ್ಲ ಅದಕ್ಕೊಂತ ಸಾಸಿಮಿ ಅವಕ್ಕ ಜೀರಿಗೆ ಬೆಳ್ಳುಳ್ಳಿ ಅವನಂತ ಗುದ್ದುದ ಅವಕ್ಕ ಉರ್ದು ದಾಲ್ ಅವಕ್ಕ ಕೆಂಪು ಮುಂಚೆ ಅವಕ್ಕೊಂತ ಬೇವ್ರೆ ಅಂತ ಫ್ರೈ ಮಲ್ಪುಗ ಯಾನ್ ಬೇಲೆಗ್ಲ ಪೋಪಿನದ ಹತ್ರ ಅಂಚ ಕಂಟಿನ್ಯೂಸ್ ಅದು ಇಂಕ್ ಲಾಕ್ ಪಾಡ್ರ ಒಂದಿಜ್ಜಿ ಯಾನ್ ಏಪ ಮಲ್ಪೆ ಅದೆಲ್ಲ ಫ್ರೀ ಟೈಮ್ ಇತ್ತನಪ್ಪ ಒಂದಂತೆ ಮಲ್ಪುನ್ ಲಾಕ್ಸ್ ಅಂಚದೇನ ಕಂಟಿನ್ಯೂಸ್ ಅದು ಲಾಗ್ ಬರ್ಪುಜಿ ಅವಕ್ಕಿತ್ತು ಒಗ್ಗರಣೆ ಕಾಯ್ದಾಯ್ಬಕ್ಕ ಸ್ಮೂತ್ ಮಲ್ತಿದ್ದ ಆಲ್ರೆಡಿ ಕಡಿದಿದ್ದತ್ತೆ ನಮ್ಮ ಅವೇನು ಪಾಡೋನ್ಗ ಏನು ಆಯ್ನಂತ ಟ್ರೈ ಮಲ್ಪೆ ರೆಗ್ಯುಲರ್ ಅದು ವೀಡಿಯೋಸ್ ಪಾಡ್ರೆ ಬಟ್ ಅದನ್ನು ಟೈಮ್ ಇಜ್ಜಿ ಅಂಚ ಒಂತೆ ಆವೊಂದು ಇಜ್ಜಿ ಗ್ರೈಂಡ್ ಮಲ್ದಿನ ಪಾಡ್ದಾಯ್ಬೇಕು ಒಂತೆ ನೀರು ಐಕ್ಕೆ ಪಾಡ್ದು ಒಂತೆ ಕೊದ್ದಿರದೀಕ ಉಪ್ಪು ಬೋಡ ಅಂತೂಲೆ ನಿಕುಲು ಹೆಂಗೊಂತೆ ಉಪ್ಪು ಕಮ್ಮಿ ತೋಜುನ ಏಕೋಸ್ಕರ ಏನು ಕೂಡ ಉಪ್ಪು ಪಾಡೊಂದುಲ್ಲ ಟೇಸ್ಟ್ ತೂದು ನಮಕ್ ಉಪ್ಪು ಬೋಡ್ತನ ಪಾಡೋದು ನಮಕ್ ಏತ ಟೇಸ್ಟ್ ಬೋಡ ಆತ ಟೇಸ್ಟ್ ತೂದು ಒಂತೆ ರಸಂ ಪೌಡರ್ ಪಾಡೋದಿಲ್ಲ
కొంత ಮಂಜುಳದ ಪೌಡರ್, ಪೂರ ಮಿಕ್ಸ್ ಮಾಡ್ಕೊಂತ ಕೊದ್ದೆ ಅವು ಕೊಂತುಂಡು ಬೆಲ್ಲ ಪಾಡೊಂದುಲ್ಲ ಒಂದು ಬೋರ್ತನ ಪಾಡೊಲಿ ಇಜಿನ ಸ್ಕಿಪ್ ಮಲ್ಪೊಲಿ ಮಾತ್ರ ಟೇಸ್ಟ್ ಆಪುಂಡು ನಿಂಗೆ ಬೆಲ್ಲ ಪಂಡ ಏಕೋಸ್ಕರ ಬೆಲ್ಲ ಪಾಡೊಂದುಲ್ಲ. ಅದ್ರಲ್ಲಿ ಫೈನಲ್ ರೆಡಿ ಆಂಡ್ ನಮ್ಮ ರಸಮ್ ಬೆಚ್ಚ ಬೆಚ್ಚ ಸೂಪ್ ಲೆಕ್ಕ ಪರಲಿ ಅದು ಬೆಚ್ಚ ಬೆಚ್ಚ ಉಪ್ಪುಗ್ಲ ಪಾಡ್ದು ಒನಸ್ ಮಲ್ಪೊಲಿ. ಏತ್ ಈಜಿ ಉಂಡದು ನಿಕ್ಕುಲ ಮಲ್ತ ಟ್ರೈ ಮಲ್ತು ತೂದು ಕಮೆಂಟ್ ಪಾಡ್ಲೆ ಎಂಚ ಆತನಂದು. ಇನ್ನಿತ ಲಾಗ್ ನೀಡೆಗೆ ಎಣ್ಣೆ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಲಾಗ್ ದೊಟ್ಟು ತಿಕ್ಕುಗ ಪ್ಲೀಸ್ ಇಷ್ಟ ಆಯಿತು ನಿಂಗೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ. ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಲಾಗ್ ತಿಕ್ಕುಗ.